ನಮಸ್ಕಾರ ಬೊಕ ಎಂಚಲ್ಲರ್ ನಿಗುಲು ಪೂರ ಮಾತೆರ್ಲ ಖುಷಿ ಖುಷಿಯಾದ ಸೌಖ್ಯಲ್ಲರಂದು ಎನ್ನುವೆ ಕುಡಂಜಿ ಹೊಸ ವ್ಲಾಗುಗು ಮಾತೆರೆಗ್ಲ ಸ್ವಾಗತ ಮಲ್ತೊನ್ವೆ ನಾನು ಚಾತ ಬಾಯಿಗಿನಿ ಯಾನು ನೀರು ದೋಸೆ ಮಲ್ತೊಂದುಲ್ಲೆ ನಮ್ಮ ಅರಿ ಕಡೆನಾಗ ಒಂಚೂರು ತಾರೆ ಪಾಡುವನೈತಿ ಐಕ್ ಮುಲ್ಪ ಕ್ಲೀನ್ ಮಲ್ತೊಂದುಲ್ಲೆ ಅನ್ಬೊಕ್ಕ ಒಂದೇನು ಉಡೆಪುನ ಪೆಟ್ಟುಗವು ಎಂಚ ಭಾಗ ಅನ್ಪನ್ನಾಗ ಒಂಜಿ ಸೈಡ್ ಕಿನ್ನೆ ಒಂಜಿ ಸೈಡ್ ಮಲ್ಲಾಂಡ್ ಎಂಕ್ ತೆಲ್ಪುಡ ಬುಲ್ಪುಡ ಅಂದ್ ಗೊತ್ತಾಯ್ತು ದಯಪಂಡ ಉಂದುಂಡತೆ ಪಿರೇನಾಗ ಮಸ್ತ್ ಬಂಗ ಆಪುಂಡು ಅವು ಏತ್ ಕಿನ್ನೆ ಅಣ್ಣನ ನಿಗುಲೆ ತೂಲೆ ಯಾನ್ ಊರುಡಿಪ್ಪುನಗ ತಾರೆದ ನೀರು ಉಪ್ಪುಂಡತೆ ಅವೇನು ಪರೊಂದಿತ್ತೆ ಅಮ್ಮ ಏನು ಕೊರೊಂದಿತ್ತೇರು ಗೂಸೊಂದಿತ್ತು ಚೇರು ಆಯ್ತ ಟೇಸ್ಟ್ ಮಸ್ತ್ ತೀಪೆ ಆದಿಪ್ಪುಂಡು ಮೂಲ ಸಿಟಿಗೆ ಬತ್ತಿನ ಬೊಕ್ಕ ಇಂಕ ಒಂಚೂರು ನಮೂನೆ ಆಪುಂಡು ದಾಯಪಂಡ ಟೇಸ್ಟ್ ಉಂಡತೆ ಬೇತನೆ ಇಪ್ಪುಂಡು ಒಂಚೂರು ಸೇಫಲ್ ಅತ್ತು ಐಕೆ ಯಾನ್ ಇತ್ತೆವನ್ ಪುರದಲ್ಲ ಪರ್ರೆ ಪೋಪುಜೆ ಗೂಸ್ ಬಿಡ್ಪೆ ಪುಡ ತಿನ್ನಲ್ಕನೆ ಒಯ್ಕ್ಲೆ ಯಾನ್ ಪಾಡುನ್ಲೆಜ್ಜಿ ತಾರೆದ ನೀರನ್ನು ಊರುಡು ತೊಂದರೆ ಏಜಿ ನಮ್ಮ ಮರ ಇಪ್ಪುಂಡು ತಿರ್ತು ಬೂರುಂಡು ನಮಗೆ ಗೊತ್ತಿಪ್ಪುಂಡು ಏತ್ ಸಮಯ ಮುಟ್ಟ ಉಪ್ಪುಂಡು ಬಂದಮ್ಮ ಇಲ್ಲಾಡು ಉಡೆತದ ನಮ್ಮ ಅದಾದನೆ ಕೈ ಪುರ ಮಲ್ಪ ಅಣ್ಣ ಮುಲ್ಪ ಅಂಚತ್ತತೆ ದೂರ ದೂರ ತಾರೆ ಪುರ ಮುಲ್ಪ ಅಗುಲು ಕಣಪವೇರು ನಮಕ್ ಮಾರುವೇರು ಏತ್ ಸಮಯ ಅಗಲ್ನ ಕೈತ ಲಿಪ್ಪುಂಡು ದಾದನ್ ಪನರೆ ಆಪುಜಿ ಅಂಚಾಯ್ತ ಟೇಸ್ಟ್ ಒಂಚೂರು ಡಿಫ್ರೆನ್ಸ್ ಪುರುಂಡು ಯಾನ್ ಪನ್ಪಿನ ಪ್ರಕಾರ ಮುಲ್ಪತಿಕ್ಕುನ ತಾರೆದ ನೀರಿನ ಪುರ ನಮ್ಮ ಆಯ್ನಾತ್ ಅವಾಯ್ಡ್ ಮಲ್ಪೋಡು ನಮ್ಮ ಊರುಡ ಅಣ್ಣ ಮಲ್ಲೆಜಿ ಫ್ರೆಶ್ ಆದಿಪ್ಪುಂಡು ಒಂಜಿ ದೋಸೆನೆ ನಾನು ಕಾವಲಿಗೆ ಮೈತಿನ ಅಂತೆ ತುಲೆ ಅವು ಕಾಯೋನುಂಡು ಆತ್ ಪೊರ್ತಾನಾಗ ಮೂಲು ಮೋರಿಡು ಬಾಜನದ ರಾಶಿ ಬೂರ್ರೆ ಸ್ಟಾರ್ಟ್ ಆಂಡ್ ಒಂದು ನಮ್ಮೈತೆ ಅರಿ ಕಡೆ ಐತೆ ಅವು ಮಿಕ್ಸರ್ ಬೊಕ ಯಾನ್ ಅರಿನ ನನೆತ ದೀತಿನಂಚೆತಿನ ತೋಪು ಬೊಕ ಚಮಟು ಅಂಚ ಪರ ಎತ್ತಂಡು ಅವೇನು ಯಾನ್ ಇತ್ತ ದೆಕ್ಕದು ಮಿನಿ ಪಾಡು ಜಿಡ ರಾಶಿ ರಾಶಿ ಆವಂದೆ ಪೊಪ್ಪುಂಡು ಹೊರ ಅಟೀಲ್ ಮಲ್ಪರೇಕೆಂದೆ ಕಿಚನ್ ಬರ್ಪತೆ ಅದಾಗ ಮಧ್ಯೆ ಮಧ್ಯೆ ನಮಗೆ ಒಂಚೂರು ಟೈಮ್ ತಿಕ್ಕೊಂದೆಪ್ಪುಂಡು ಅವೇನು ನಾನು ಅಲ್ಪನೇ ಯೂಸ್ ಮಲ್ಪೆ ಅದಾಪನ್ನಾಗ ಮನಿ ಪಂದೆ ಕುಲ್ಲಿಯಡೆ ಯಾನ್ ಇಂಕ ಬೊಕ್ಕ ಕೆಲಸ ಲೋಡ್ ಬೂರುಂಡು ಗೊತ್ತಾಪುಜಿ ಕಿನ್ನೆ ಕೆಲಸ ಹೊರಾನೆ ಜಾಸ್ತಿ ಆಪುಂಡು ಐತೆ ಎಕ್ಸಾಂಪಲ್ ಪನೋಡಂಡ ಮತ್ತೆ ನಾನು ಹೊರ ದೋಸೆ ಮೈತೆ ಅದೇಂಕ್ 2-3 ನಿಮಿಷ ಫ್ರೀ ಆಪು ಯಾನ್ ಅದಾಗ ಏನು ಚಟ್ನಿ ಮಿನಿಮಲ್ ತೊಂಬರ್ಪೆ ಈ ಜನ ಕೂಡ ದೋಸೆ ಕಾವಲಿ ಮೈಪ್ನಾಗ ಚೂರು ಫ್ರೀ ಆಪೆ ಪನ್ನ ಕಾಯಿನ ಮುಟ್ಟ ನಮ್ಮ ವೆಯ್ಟ್ ಮಲ್ಪತೆ ಅದಾಗ ಅಲ್ಪ ಪ್ಲಾಟ್ಫಾರ್ಮ್ದ ಮಿದ್ದಲ್ಲ ಕಜಾಮಿನಿ ಗೆತ್ತಿದಿತ್ತು ನಾವೇನು ಕ್ಲೀನ್ ಮಲ್ಪೆ ಅಂಚ ಬ್ಯುಸಿ ಎಪ್ಪು ಯಾನ್ ಬೊಕ್ಕ ಇಂಕಿಂದೆ ಸುಲಭ ಆಪುಂಡು ಬೇಲೆ ತಪಣ ಎದ್ ಪಂಡಲ್ಲ ಎದುರ್ಬೋದು ನಮಕ್ಕೆ ಮಲ್ಪರೈತಿ ಅಂಚ ನಮ್ಮನ ಬಗ್ಗೆಲ್ಲ ನಮ್ಮ ಹೆನ್ನೋಡೆ ಆಪುಂಡು ಹೊರಣಿ ಯಾನ್ ಮೆತ್ತೆ ಸೊಪ್ಪುಗೆ ತಂದಿತ್ತೈತೆ ಐತೆ ಏನಿದಲ್ಲ ರೆಸಿಪಿ ಮಲ್ಪುಗ ಅಂದು ದಾಯಪಂಡೈತೆ ಒಂತೆ ದಿನ ಅಂಚೆನೆ ಬುಡಿಯಾಡ ಅಡಿಗೆ ಡ್ರೈ ಆಪುಂಡು ಹೋಗೈತೆ ವಾತಾವರಣ ಎಡ್ಡೆ ಬರ್ಸದ ಸೀಸನ್ ಆಯ್ನಿರ್ ದಸರಾ ಅದೊಂಚೂರು ಮಾಯಿಶ್ಚರ್ ಇಪ್ಪುಣತಿ ಅಂಚದೊಂಚೂರು ಎಡ್ಡೆ ಎತ್ತಂಡು ಈರೆ ಈ ಜನ ಇತೊರ್ತು ಹಾಳಾದ್ ಪೋತು ಎನ್ನ ಪುಣ್ಯ ದಾನ್ಯಾಗ ಸರಿ ಉಂಡು ಐಕ್ ನೆಕ್ತ ಇನಿ ಹೆಲ್ದಿ ಆಯ್ನಂಚಿತ್ತಿನ ಯಾನ್ ಚಪಾತಿ ಮಲ್ತೊಂದುಲ್ಲೆ ಚಪಾತಿ ರೋಟಿ ನಿಕ್ಕಿ ಏನ ಬೋಡಾಂಡಲ ಪುದರ್ ಕೊರೊಲಿ ಯಾನ್ ಸುರುಡ್ತುಲೆ ಮುಲ್ಪ ಒಂಚೂರು ಚಪಾತಿದ ಹಿಟ್ಟಿಗೆ ತೊಂಡೆ ಐಕ್ ಮಸಾಲೆಡ್ ಜೀರಿಗೆ ಓಮ ಮಂಜುಲ್ದ ಪೊಡಿ ಚೂರು ಮುಂಚಿದ ಪೊಡಿ ಉಪ್ಪು ಬೊಕ್ಕ ಸಕ್ಕರೆನ ಪಾಡ್ದು ಫಸ್ಟ್ ಸಮ ಡ್ರೈನೆ ಮಿಕ್ಸ್ ಮಲ್ತೊನ್ವೆ ಬೊಕ್ಕ ಕೂತದಿತ್ತಿನಂಚಿತ್ತಿನ ಮೆತ್ತೆ ಸೊಪ್ಪುನ ಪಾಡ್ವೆ ಯಾನ್ ಫಸ್ಟ್ಗೆ ದೆಕ್ಕದಿದ್ದಿತ್ತೆ ಈ ಸೊಪ್ಪುನು ಬೊಕ್ಕ ಕುತ್ತಿನ ಇಡ್ಬೇಕು ಕೂಡ ದೆಕ್ಕಿದೆ ಪಂಡ ಇಟ್ಕಿನೇ ಇನ್ನೆ ಮಣ್ಣು ಗಿಣ್ಣು ಕಲ್ಲು ಬಂದು ಇಪ್ಪುಂಡೆ ಐಕ್ ಕ್ಲೀನ್ ನಮ್ಮ ಏತ್ ಮಲ್ದನೆಲ್ಲ ಕಮ್ಮಿ ಈಗ ಹೊರ ದೆಕ್ಕದೆ ಬಿಡಿ ಬೊಕ್ಕ ನೆಟ್ಟೆ ನೀರ್ದ ಅಂಶ ಇಪ್ಪುಂಡತೆ ನಮಕ್ ತೂದೆ ನೀರನ್ನು ಆ್ಯಡ್ ಮಲ್ತೊಂದು ಪೌಡ ಹಾಕೊಂಡು ಹಿಟ್ಟನ್ನು ಸರಿ ಕಲತಿನ ಇಡ್ಬೊಕ್ಕ ನೆಕ್ಕೊಂಚೂರು ರೆಸ್ಟಿಂಗ್ ಟೈಮ್ ಒಂದು ಕೊರ್ಕ ನಮ್ಮ ಬರೀಟು ಬಾಯಿ ಮುಚ್ಚಿದ ದೀಕ 10-15 ನಿಮಿಷದ ಒಂಜಿ ಕಿನ್ನೆ ಬ್ರೇಕ್ ಗೆತ್ತನ್ವೆ ಅದನ್ನ ಟ್ಯಾನ್ ಬೆಚ್ಚ ನೀರ್ಲ ಮಲ್ತದ ದೀಯ ಹೆಂಗೋಸ್ಕರ ಪರ್ರೆಗ್ ನೆಕ್ಕಿನಿ ಒಂಚೂರು ಮಂಜಲ್ದ ಪೊಡಿ ಪಾಡಿ ಯಾನ್ ಒಂದು ದಾಯಕ್ ಪಣ್ಣಾಗ ತುಲೈತೆ ಲಾಸ್ಟ್ ಟೈಮ್ ಕೊರೋನಾ ಪೂರ ಆದಿತ್ತನತೆ ನಮ್ಮ ಇಲ್ಲಡ್ ಮಲ್ದಿನಂಚಿತಿನೇ ಮರ್ದನ್ ಪೂರ ಸೇವನೆ ಮಲ್ತೆತ್ತ ಹೊರಾನೆ ಅವಲ ಸ್ಟಾರ್ಟಿಂಗ್ ನಮಗೆ ಗೊತ್ತಿಪ್ಪುಜತೆ ಇಂಚ ಪೂರ ಬರ್ಪುಂಡು ಸೀಕ್ ಪೂರ ಬಂದು ಅವು ಇತ್ತೆ ತುಲೆ ಕಣ್ಣು ಬೇನೆ ಸ್ಟಾರ್ಟ್ ಆತನು ಕೊಡಿ ಈ ಕಡೆ ಲೈಕ್ ಮರ್ದಿ ಇಜ್ಜಿಗೆ ಅಂಡ ಹೊರ ಸುರುವಂಡ ಅಂಚಿನ ಅಲೆಂದೇನೆ ಇಪ್ಪುಂಡು ತೋಜುಂಡು ಕಣ್ಣು ಕಿರ್ಮುನು ಕಣ್ಣು ದಪ್ಪ ಆಪಿನಿ ನೀರು ಬರ್ಪಿನಿ ಮಸ್ತ್ ಐತ ಸಿಂಪ್ಟಮ್ಸ್ ಉಂಡು ನಮ್ಮ ಇಲ್ಲದ ಬರಿ ತಗ್ಲಿಕ್ಕೆ ಕೆಲವರೆಗೂ ಉಂಡು ಐಕೆ ನಮ್ಮ ಇತ್ತೇನೆ ತುಲೆ ಸ್ಟಾರ್ಟ್ ಮಲ್ತಾಡ ಕಿನಿಗಿನ್ಯ ನಮಗೆ ಗೊತ್ತಿಪ್ಪುಂಡು ಈ ಒಂಜಿ ವಸ್ತುಡು ಮರ್ದದ ಅಂಶ ಉಂಡು ನಮ್ಮ ಇಲ್ಲಡೆ ಅವೈಲೇಬಲ್ ಉಪ್ಪುಂಡತೆ ಅವೇ ನಮ್ಮ ಸೇವನೆ ಮಲ್ಪರೆ ಸ್ಟಾರ್ಟ್ ಮಲ್ಪೋಡು ಯಾನ್ ಚಾಕುಂಡತೈತೆ ರೆಗ್ಯುಲರ್ಲಿ ಶುಂಠಿ ಪೂರ ಪಾಡ್ವೆ ಅವುಲ್ಲ ಎಡ್ಡೆ ನಮ್ಮ ಜೀವಕಾಂಡ ಊಲಾತೆ ಜಾಸ್ತಿ ಅದು ಗೆತೊಂಡ್ರ ಬಲ್ಲಿ ಅಮೃತಲ ವಿಷ ಆಪೋಂಡು ಅವು ಏರ ಒಂಜಿ ಪಂತೇರ್ ದುಂಬುದಗ್ಲತೆ ಅಂಚ ತುಲೆ ಪಾತೆರ್ದು ಎನ್ನ ಮೂಲ ಅಟಿಲ್ಲ ಸ್ಟಾರ್ಟ್ ಆತಂಡು ಒಂದು ಮಧ್ಯಾಹ್ನಗೋಸ್ಕರ ಯಾನಿನಿ ಬೆಂಡೆದಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ ಒಂದು ಯಾನ್ ಇಂಟರ್ನೆಟ್ ತೂಯಿನಾತೆ ನೆಟ್ ಇಡೀ ಬೆಂಡೆನ್ನತೆ 2 ಸೈಡ್ಲ ಕುತ್ತುದು ಫಸ್ಟ್ಗೆ ದೆಕ್ಕದಿಯೋಡು ಬೆಂಡೆನ್ ಕುತ್ತಿನೆಡ್ಬಕ್ಕ ದೆಕ್ಕರೆ ಬಲ್ಲಿ ಐಟು ನಿಯೋಲಿ ಜಪ್ಪುಡತೆ ಮೂಲು ಬೆಂಡೆನ್ ಮಸಾಲ ಪೂರ ಪಾಡ್ದು ಮ್ಯಾರಿನೇಟ್ ಮಲ್ಪರೆಂಡು ನೆಕ್ಯಾನ್ ಪಾಡ್ದೆ ಮಂಜುಲ್ದ ಪೊಡಿ ಚೂರು ಮುಂಜಿದ ಪೊಡಿ ಬೊಕ್ಕ ಸಂಬಾರ ಜೀರಿಗೆದ ಪೌಡರ್ ಉಂಡತೆ ಅವು ಒಂಚೂರು ಎಣ್ಣೆ ಕೋಟಿಂಗ್ಗೋಸ್ಕರ ಬಾರ್ದು ಮಿಕ್ಸ್ ಮಲ್ತದ ಬರೀಟ್ ದಿಯೆ ಇತ್ತೆ ಉಪ್ಪು ಪೂರ ಬಾಡ್ರೆ ಪೋಪುಜಿ ದಯಪಂಡ ನಾವು ನೀರ್ದ ಅಂಶ ಬಿಡ್ಪುಂಡತೆ ಅಡಿಗೆ ಬೆಂಡೆ ಒಂಚೂರು ನಮೂನೆ ಹಾಪುಂಡು ಐಕ್ ಬೊಕೊಂದೇನು ಯಾನೊಂಜಿ ಕಡಾಯಿಡ್ ಯಾನು ಫ್ರೈ ಮಲ್ತೊನೆ
ಬೇಯೋಡು ಬೆಂಡೆ ಪೂರ ಅದನೆಟ ಬೋಡಂಡ ಮುಚ್ಚಳ ದೀದ್ಲ ಒಂದೇನು ಬೇಯ್ಪಾವಲಿ ಬೆಂಡೆಗ್ ಬೇಯರೆ ಒಂಜಿ 10-15 ನಿಮಿಷ ಬೋಡೆ ಹಾಕೊಂಡು ಸ್ಲೋ ಫ್ಲೇಮ್ ಹಿಡ್ದೀತಲೆ ಬರಿತೊಂಜಿ ಬಾಜನಡು ನೆಟ್ಟೆ ಯಾನು ಐತ ಗ್ರೇವಿ ರೆಡಿ ಮಲ್ಪೆ ಒಂಚೂರು ಎಣ್ಣೆಗೆ ಏನು ಪಾಡ್ದೆ ಜೀರಿಗೆ ಸಾಸಿಮಿ ಬೊಕ್ಕ ಇಡೀ ಸಂಬರ ಪಾಡ್ದು ಅವೇನು ಫ್ರೈ ಮಲ್ತವನೆ ಚೂರು ಬೊಕ್ಕ ಶುಂಠಿ ಬೊಕ್ಕ ಮುಂಚಿನ ಏನು ಗುದಿದಿತ್ತೆ ಅವೇನು ಆ್ಯಡ್ ಮಲ್ತೆ ಅವು ಪೂರ ಕಾಯಿನೆಡು ಬೊಕ್ಕ ಯಾನ್ ಪಾಡೆ ನೀರುಳ್ಳಿ ಒಂದೆಲ್ಲ ಒಂಚೂರು ಫ್ರೈ ಮಲ್ತವನೆ ಎಣ್ಣೆಡು ನೀರುಳ್ಳಿ ವರ ಶೋಕೊಡು ಫ್ರೈ ಆಯ್ನೆಡು ಬೊಕ್ಕ ನೀಕ ಮಂಜದ ಪೊಡಿ ಮುಂಚಿದ ಪೊಡಿ ಬೊಕ್ಕ ನಮ್ಮ ಊಲ ಗರಂ ಮಸಾಲೆ ಪುಣತೆ ಅವೇನು ಪಾಡ್ದು ಮಸಾಲಾದ ಎಣ್ಣೆ ಬುಡ್ನೆ ಮುಟ್ಟೆ ಯಾನ್ ಕೂಡ ಅವೇನು ನೆಟ್ಟೆ ಇಂಚನೆ ಕಾಯಾವೆ ಈ ರೆಸಿಪಿದ ಪುದರ್ ದಹಿ ಭಿಂಡಿ ಪಂದು ನೆತ್ತ ಮೇಯ್ನ್ ಇಂಗ್ರೀಡಿಯೆಂಟೇ ಕೊಜಪು ಇತ್ತೆ ಮಸಾಲ ಪೂರ ಓರ ಕಾಯಿನೆಡು ಬೊಕ್ಕ ಯಾನ್ ಪಾಡೋ ನೀಕು ಒಂಜಿ ಕಪ್ಪುದಾದ ಕೊಜಪು ಒಂದೆಲ್ಲ ಸಮ ನಮ್ಮ ಬೇಯ್ಪೋಡು ಹಾಕೊಂಡು ಐರ್ದು ಯಾನ್ ವಾಕಪೊಡು ಕೊಜಪ್ಪು ಪಾಡ್ದೈತೆ ಐಡೊಂಚೂರು ತೊರತದ ನೀರ್ಲ ಪಾಡುವ ಪಂಡ ಅಡಿ ಪತ್ತೊಂದು ಬುರ್ಚಿ ಪಂದು ತೆಲು ಉಪ್ಪು ಮಲ್ತೆ ಒಂಚೂರು ಒಂದೊಂದು ಸಮ ಮಿಕ್ಸ್ ಮಲ್ತೊಂದೆ ಪೊಡು ಕೊದ್ದಿನ ಮುಟ ಓರ ನಮ್ಮ ಗ್ರೇವಿ ಕೊದ್ದೆಡೆ ಸ್ಟಾರ್ಟ್ ಆಪಣೈತೆ ಐಕೊಂದು ಫ್ರೈ ಮಲ್ದಿನಂಚಿತ್ತಿನ ಬೆಂಡೆನ್ ಪಾಡುವೆ ಯಾನು ಈ ಒಂಜಿ ರೆಸಿಪಿದ ಎಡ್ಡೆ ವಿಷಯದಾದ ಪನ್ನ ನೆಕ್ ಟೊಮೆಟೊ ಪಾಡ್ರೆ ಇಜ್ಜಿತ್ತಲೆ ದಯಪಂಡ ನಮ್ಮ ಕೊಜಪ್ಪು ಪಾಡ್ದಿಪ್ಪತಿ ಐಟು ಪುಳಿ ತಂಶ ದುಂಬತನೆ ಉಪ್ಪುಂಡು ಬೊಕ ಟೊಮೆಟೊ ಪೂರ ಪಾಡ್ಯಡ ಕೂಡ ಜಾಸ್ತಿ ಪುಳಿ ಆಪುಂಡು ನೆಟ್ಟು ಪೂರ ಮಿಕ್ಸ್ ಉಂಡು ಟೇಸ್ಟ್ದ ಉಪ್ಪು ಪುಳಿ ಒಂಚೂರು ತೀಪೆ ಪಂದು ಶೋಕ ಹಾಪುಂಡು ಗ್ರೇವಿ ಒಂಚೂರು ಜಾಸ್ತಿ ಮಲ್ತಡೊಂಡತೆ ಗಮ್ಮತ್ ಹಾಪುಂಡು ಯಾ ಮಲ್ತಿನಂತ ಗ್ರೇವಿ ಕಮ್ಮಿ ಆಂಡು ದಯಪಂಡ ನಾನೊಂದು ರೆಸಿಪಿನ ಫಸ್ಟ್ ಟೈಮ್ ಟ್ರೈ ಮಲ್ತಿತ್ತೀನಿ ನಮಗೆ ಗೊತ್ತಾಗ್ಬಿಡತ್ತೆ ಒಂಚೂರು ಕೈಪು ಬೇಯ್ನಂದು ಆನಾಗ ನೀಕು ಲಾಸ್ಟ್ ಗ್ಯಾನ್ ಉಪ್ಪು ಬೊಕೊಂಚೂರು ಸಕ್ಕರೆನ ಪಾಡ್ವೆ ಟೇಸ್ಟ್ಗೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ನಾನು ಕುತ್ತುದು ಪಾಡ್ದು ಗ್ಯಾಸನ್ನು ಬಂದ್ ಮಲ್ತು ಬಿಡ್ಪೆ ನಮ್ಮ ಕಲತ ದೀತಿನಂಚಿತ್ತಿನ ಚಪಾತಿದ ಹಿಟ್ಟುಂಡತೆ ಐಕ್ಲೊಂಚೂರು ಜಾಸ್ತಿ ರೆಸ್ಟಿಂಗ್ ಟೈಮ್ ತಿಕ್ಕೊಂಡು ಅಂಚದ ಸಾಫ್ಟ್ ಆದಿತ್ತಂಡು ಚಪಾತಿಲ ಸ್ವಲ್ಪ ಉಂಡೆ ಮಲ್ತದಿ ಒಂದು ಲೇಯತ್ ನಮಕ್ ಮಲ್ಲ ಬೋಡ ಚಪಾತಿ ಆತು ಮಲ್ಲ ಈ ಚಪಾತಿನ ಕಾಯಾನಾಗ ಯಾನ್ ಎಣ್ಣೆ ಪುರದಲ್ಲ ಸ್ಟಾರ್ಟಿಂಗ್ ಪಾಡೋಜಿ ಸಮ ಪೂರ ಸೈಡ್ ಉಂಡತೆ ಕಾಯ ಉಡುಂದೇನು ಬೊಕ್ಕ ಗೆಂಡೋಡಿ ಯಾನ್ ಪಾಡೋಜಿ ಗೆಂಡ ಪನ್ನಾಗ ಗ್ಯಾಸ್ ಉಂಡತೆ ಡೈರೆಕ್ಟ್ ಫ್ಲೇಮ್ ಗ್ಯಾನ್ ಉಂದೇನು ಪತ್ತುಜಿ ಕುಡಂಜಿ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನಂಚಿದಿನ ವಿಷಯ ಯಾಪಲ ಚಪಾತಿ ನಮ್ಮ ಗ್ಯಾಸ್ದ ಮಿತ್ತು ಡೈರೆಕ್ಟ್ ತೂತ ಮಿತ್ತದಿ ಇದು ಕಾಯರೆ ಬಲ್ಲಿ ನಮಕ್ ರೋಗ ಬರ್ರೆ ಚಾನ್ಸಸ್ ಉಂಡು ಮಸ್ತ್ ಹಾನಿಕಾರಕಗೆ ನಮ್ಮ ಜೀವೋಗು ಅಂಚದು ಯಾಪಲತೆ ಡೈರೆಕ್ಟ್ ಗ್ಯಾಸ್ ಇಡು ಚಪಾತಿನ ಕಾಯ ಉಡ್ಚಿ ಚಪಾತಿನ ಆಡು ಏನಲ್ಲ ಆಡು ಗ್ಯಾಸ್ ಇಡು ದಿಯರನೆ ಬಲ್ಲಿ ನಮ್ಮ ಗೆಂಡೋಡಾಂಡ ಮಲ್ಲೆ ಜೀವರುಡು ದಿಕ್ಕೆಲು ಪುರೆಪುಣತೆ ಅವು ಸೇಫ್ ಮಾತ್ರ ಒಂದು ಸೇಫ್ ಅತ್ತು ನಮ್ಮ ಹೆಲ್ತ್ಗೆ ಮೂಲ ನಮ್ಮ ಮೆತ್ತೆ ಸೊಪ್ಪುದ ಚಪಾತಿಲ ರೆಡಿ ಆತಡು ಮೇರೆ ಮಸ್ತ್ ಇಷ್ಟ ಆದಿತ್ತಂಡು ಪುಗರೊಂದಿತ್ತೇರು ಬಾರಿ ಕಿಚನ್ದ ಅಟಿಲ್ದ ಬೇಲೆ ಪೂರ ಆಂಡ್ ನಾನು ಆರಾಮ್ ಇಡ್ಬೋದು ಚಾ ಪರ್ಪೆ ಹೊರ ತಾಂಡು ಕ್ಲೀನಿಂಗ್ದ ಪೂರ ಬೊಕ್ಕ ಆವೊಂದೆ ಪುಣು ಫಸ್ಟ್ ನಮ್ಮ ಬಂಜಿದ ಪೂಜೆ ಮಲ್ಪೊಡು ಆಪುಣತೆ ದಾಲ ತಿಂಜಿಡ ಕಾಂಡೆ ಎಂಕ್ ಬೊಕ್ಕ ತಲೆ ತಿರುಗಿನಲ್ಕ ಆಪುಂಡಿದೆ ನಮ್ಮ ಮೇಯಿ ಸಮ ಪೊಡಿ ಆಪುಣೈತಿ ಇಲ್ಲಡು ಬೇಲೆ ಮಲ್ತೊಂದೆ ಪೋ ಕೈಕಾರ್ ಪೂರ ಪಂದೊಂದೆ ಪುಂಡು ಎನ್ನ ಸುರೂತ ಕಾಂಡೆದ ಚಾ ಮುಳು ರೆಡಿ ಆವೊಂದುಂಡು ಒಂದು ದಾಂತೆ ಎನ್ನ ದಿನ ಸ್ಟಾರ್ಟ್ ಆಪುಜಿ ಮಸ್ತ್ ಜನಕಲ್ನ ಅವೇ ಕತೆ ಆದಿಪ್ಪತೆ ಒರಿ ದಿನ ದೋಸೆನಿ ಯಾನೊಂಜಿ ಡಬ್ಬೆಡ್ ಪಾಡ್ದು ಐತ ಬಾಯಿ ಮುಚ್ಚಿದ್ದು ಸೈಡ್ ಹಿಡ್ದಿಯೇ ಬೊಕ ಚಪಾತಿಲ ಒಂಚೂರು ಒರಿದಿತ್ತುಂಡು ಅವು ಆರು ಬೈಯಡ್ ಬತ್ತದು ಬೆಚ್ಚ ಮಲ್ತು ತಿಂಡೇರು ಎಡ್ಡೆ ನಾಡಿ ಇನಿ ಕೂಡ ದಾಲ ವೇಸ್ಟ್ ಪೋಪುಜಿ ಮಸ್ತ್ ಕಮ್ಮಿ ದಾಲ ವೇಸ್ಟ್ ಆಪಿಂದ ದಯಪಂಡ ನಾನು ಚೂರೆ ಮಲ್ಪೆ ಬೊಕೈತೆ ಮಾಮಲ ಊರುಡ್ದು ಬೈದರೆ ತಂಚದು ಪೂರ ಅಟಿಲ್ ಮಲ್ತಿನ ಪೂರ ಸರಿ ಆಪುಣು ಖಾಲಿ ಆಪುಣು ಕೈಪು ನುಪ್ಪು ಪೂರ ಲೆಕ್ಕೊಡೆ ದೀಪೆ ಆನು ಬೊಕ ನಮ್ಮ ಆ್ಯಪಲ್ ಉಲ್ಲತೆ ನಾಯಿ ಆಯಗಿತ್ತೆ ಏನೆಲ್ಲ ಪಾಡು ನಲ್ಕ ಇಜ್ಜಿ ಆಯಗ್ ಕೋರಿ ಮೀನೆ ಆವಡಿ ಆನಿಂಚ ದಾಲ ಪೇರು ಮೀನೆ ಮಿಕ್ಸ್ ಮಲ್ತು ದಿಯಡ ತಿನ್ಪುಜಿ ಕಲ್ಪನೆ ಪಿದೆಡಿ ಎಡ್ಡೆ ಆಪುಜಿ ನಮ್ಮ ಎಂಟ್ರೆನ್ಸ್ ತಲ್ಪೆಂಚ ಮಡೆ ಬೊರೆತಂಡ ಸರಿ ಆಪುಜಿ ಏಕ್ಯಾನ ಆಗಿತ್ತೆ ತಿನ್ರೆ ಪುರ ಪಾಡುಜಿ ಬರೀತೆಲ್ಲದಗುಲ ಆಗಿ ಎಡ್ಡೆ ಪುರ ತಿನ್ರೆ ಪುರ ಕೊರ್ಪೇರು ತಗೊಂಡು ಆಗ್ಲೆಗ್ ಎಡ್ಡೆ ಗೊತ್ತು ನಾ ಏನ ತಿನ್ಪೆಂದು ಜೋಳ ಪುರ ತಿನ್ಪೆಗೆ ಅವೇನು ಬೇಯ್ಪದಗುಲು ಪುರ ಕೊರ್ಪೇರು ಅಂಚ ಅದೊಂದು ಅವೊಂಜಿ ಟೆನ್ಷನ್ ಇಜ್ಜಿ ಇತ್ತೆ ವೆಜ್ ಆಯ್ನೆರ್ ದಸರಾದ ಆಗಲಿಲ್ಲದ ತಿನ್ನಾಡು ಪಂದ್ಯಾನು ಬಿಡ್ದು ಬಿಡ್ತೆ ಒಂಚೂರು ದಿನೊಟ್ಟು ನಾನು ನಮ್ಮ ನಾನ್ ವೆಜ್ ಸ್ಟಾರ್ಟ್ ಆಪುನು ಆಯ್ಗಂದಲ್ಲ ಮಲ್ಪುಗ ಸ್ಪೆಷಲ್ ಅತೆ
ಎನ್ನ ಲೈಫ್ ಇತ್ತೆ ಒಂಜಿ ಫೇಸ್ ಬೈದನು ಒಂಜಿ ಚೇಂಜಸ್ ಬೈದುಂಡು ಎಂಚಿನವನ್ನಾಗ ಯಾನ್ ಇತ್ತೆ ಒಲ್ಲ ಪಿದೆ ತಿರ್ಗರೆ ಮಿನಿ ಪೋಯಡ ಜಾಸ್ತಿ ಅದು ಪೋಪಿನ ಯಾನ್ ಈ ಶಾಪಿಂಗ್ ಮಲ್ಪರೆಗೋಸ್ಕರ ಡಿ ಮಾರ್ಟ್ ಗಿಜೆಂಡ ಕಿನಿನ್ಯ ಸೂಪರ್ ಮಾರ್ಟ್ ಪೂರೆ ಪುಣತಿ ಅಡೆ ಪೋದು ಇಲ್ಲ ಬೋಡಾಪಿನ ವಸ್ತು ಯಾನ್ ಪತ್ತೊಂದು ಬರ್ಪೆ ಮೇಯ್ನ್ಲಿ ಕಿಚನ್ ಬೋಡಾಪಿನ ಬೊಕ ಈ ಸರ್ತಿ ಯಾನ್ ಬೆಡ್ಶೀಟ್ ಪತ್ತೊಂದು ಬೈದೆ ಯಾಪಲ ಯಾನಂಚ ಗೆತೊನು ಜೈಕಿ ಇನ್ವೆಸ್ಟ್ ಮಲ್ಪುಜಿ ಆಂಡ ದಾದನ ಇಂಕ್ ಮಸ್ತ್ ಅಟ್ರಾಕ್ಟಿವ್ ತೋಜುಂಡು ತುಲು ಎದುರು ಪೋದೊಂಜಿ ಮೆಮೊರಿ ದಲ್ಕ ಆಪುಂಡು ನಮಕ್ ಪಂಡ್ರೆ ಆಪುಂಡು ಒಂದೆಂಕುಲ ಆನಿ ಗೆತೊಂದಿನ ಅಂಚ ಅತೆ ಖುಷಿ ಆಪುಂಡು ಅದಾಗ ಎನ್ನನಾಗ ಮೂಲು ಕೆಲಸ ಪೂರ ಆಂಡು ಚುಚ್ಚೂರು ಅದಾಗ ಒಂಚೂರು ಬಾಜಲ್ದಲ್ಲಿ ಕಾಪುಣತೆ ಈ ಕ್ಯಾನ್ ಮೂಲಿತ್ತೆ ಬನಾನಾ ಸ್ಮೂದಿ ಮಲ್ತಂದಲೆ ಬನಾನಾ ಮಿಲ್ಕ್ ಶೇಕ್ ಅಂದ್ಲ ಪನೊಲಿನೇ ಕ್ಯಾನ್ ಪೇರು ಒಂಚೂರು ಕೋಕೋ ಪೌಡರ್ ಎತ್ತಂಡು ಅವು ಪಾಡಿಯೆ ಬೊಕ್ಕ ಪರ್ಂದು ಬೊಕ್ಕ ಒಂಚೂರು ಸಕ್ಕರೆ ಬೋಡಾಂಡವೇನು ಸ್ಕಿಪ್ ಮಲ್ಪೊಲಿ ಬೊಕ್ಕ ಈ ಬನಾನದ ಚೂಲಿ ಉಂಡತೆ ಅವು ಮಸ್ತ್ ಉಪಯೋಗ ಬರ್ಪುಂಡು ಹೆಂಗೆ ಕೊಂಚ ಗೊತ್ತಿತ್ತಿನ ಟಿಪ್ಪಿ ಏನ ಪನ್ನಂಗ ನಮ್ಮ ಕೂಲಿಗೆ ನಮ್ಮ ಅವು ಉಲಾಯ್ದ ಪಾಟ್ ಉಂಡತೆ ಐಟ್ ನಮ್ಮ ರಬ್ ಮಲ್ಪೊಡ್ಗೆ ಕೂಲಿನ ದೆಕ್ಕಂಡ ಕೂಲಿ ವೈಟ್ ಆಪುನ್ಗೆ ಮಡಿ ಆಪುನ್ಗೆ ಇಂಚ ಕೆಲವು ಕಿನ್ನಿಯ ಹೋಮ್ ರೆಮಿಡೀಸ್ ಬೊಕ್ಕ ಟಿಪ್ಸ್ ಪೂರ ಪುಣತೆ ನಮ್ಮ ಅವೇನು ರೆಗ್ಯುಲರ್ಲಿ ಯೂಸ್ ಮಲ್ಪೊಡಿ ಜನ ವೀಕ್ 2-3 ಸರ್ತಿ ಯೂಸ್ ಮಲ್ತನ ಮಾತ್ರ ನಮಗೆ ರಿಸಲ್ಟ್ ತೋಜಪಾವನು ಒಂಜೇ ಯೂಸ್ ಉಂಡತೆ ಯಾಪಲ ನಮಗೈತ ರಿಸಲ್ಟ್ ಗೊತ್ತಾಪುಜಿ ನಮ್ಮ ಮೂಲ ಬನಾನಾ ಮಿಲ್ಕ್ ಶೇಕ್ ರೆಡಿ ಆತಂತಲೆ ಒಂದೊಂಜಿ ಎಂಕ್ ಎನರ್ಜಿ ಡ್ರಿಂಕ್ ದಲ್ಕ ಮಧ್ಯ ಮಧ್ಯ ಬೇಲೆ ಮಲ್ತಂದು ಇಪ್ಪುನಾಗ ಏನಾಡಲ್ಲ ಇಂಚ ಹೆಲ್ದಿ ವಸ್ತು ತಿನ್ನಾಗ ಒಂಚೂರು ಕೆಲಸ ಮಲ್ಪರೆ ತಾಕತ್ ದಲ್ಕ ತಿಕ್ಕೊಂಡು ಈ ಜನ ನಮ್ಮ ಪೂರ ಶರೀರ ಗುಂಡತೆ ಬೆಗತ್ ಸುಸ್ತಾದ ಪೋಪುಣ ಅದಾಗ ಕುಲ್ಲು ಅಲ್ಪ ಕುಲ್ಲುನು ಜೆಪ್ಪುನು ಅಂಚ ಟೈಮ್ ವೇಸ್ಟ್ ಆಪುಂಡು ಇಂಚ ದಾಲ ಪರ್ದು ನಮ್ಮ ಕೆಲಸ ಪಿರ ಪೋಯಡ ರಪ ಕೆಲಸ ಲಾಪುಂಡು ಒಂಚೂರು ಬಾಡಿಗೆ ನಮಗೆ ಶಕ್ತಿ ತಿಕ್ಕಿನಲ್ಕ ಲಾಪುಂಡು ರೂಮುಡು ಇಂಚ ಪೈಪ್ ದಲ್ಕ ಇಪ್ಪುಣತೆ ಅವು ವಯರ್ದ ಲೈನ್ ಪೂರ ಆಯ್ತಾ ಮಿತ್ತಳು ಬಲೆ ಪೂರ ಪತ್ತದಿತ್ತಂಡು ಅವೇನು ಪೂರ ಹೊರ ಗೆತ್ತೆ ಫ್ಯಾನ್ ಡೈರೆಕ್ಟ್ಲಿ ಬೆಡ್ದ ಮಿತ್ತೆ ಪುಣತೆ ಅಂಚ ನಮ್ಮ ಮೈಸೂರಿಡು ಪೂರ ಅವೇನು ಗೆಪ್ಪರೆ ಪೋಯಡ ಬಲೆನು ಸೀದಾ ಮಿತ್ತಳು ಬೂರುಂಡು ಬೆಡ್ದ ಪೂರ ಅವು ಕೂಡ ಗೆಪ್ಪರೆ ಬಾರಿ ಬಂಗ ಆಪುಂಡು ಅಂಚದೇನು ಚಂಡಿ ಕುಂಟಡೆ ಒಚ್ಚಿದ ಗೆಪ್ಪುನು ಬೊಕ್ಕ ಗೋಡದ ಕೋಂಟುಡು ಇಂಚಿತ್ತಿನ ಮಲ್ಲ ಮೈಸೂರು ಇಪ್ಪುಂತೆ ಬ್ರಷ್ ದಲ್ಗೆ ಇಪ್ಪುಂತೆ ಐಟೆ ಗೆತ್ತು ಬಿಡ್ಪೆ ಯಾಪಗೊರ ಬೇಸಿನ ನ್ಯಾನ್ ದಿನೊಟ್ಟು 2-3 ಸರ್ತಿ ಆಂಡಲ ದೆಕ್ಕೋಯ್ನೆ ದಾಯಪಂಡ ಒಂದು ಮಸ್ತ್ ಗಲೀಜ್ ಆಪುಂಡು ನಮ್ಮ ಒಣಸ್ಪುರ ಮಲ್ತಾಯನೆ ಬೊಕ್ಕ ಮಾಡೆ ಪೂರ ಮೂಲೆ ದೆಕ್ಕುನತೆ ಐತ ಮಿತ್ತು ಬಾಯಿ ಪೂರ ಮುಕ್ಕಿಲ್ದು ನಮ್ಮ ಉಬ್ಬಿ ಅಂಚದೊಂದೇನು ಕ್ಲೀನ್ ಆದ ದೀಪಿನ ಅಗತ್ಯನೇ ಉಪ್ಪುಂಡು ಯಾನು ಅಲ್ಪ ಬರೀಟ್ ಹ್ಯಾಂಡ್ ವಾಶ್ ಉಣ್ಣತೆ ಅವೇನು ಒಂಚೂರು ಸ್ಪ್ರೇ ಮಲ್ಪೆ ಬೊಕ್ಕ ನೆಕ್ಕಿಂದೆ ಬೇತೆನೆ ಬ್ರಷ್ ದೀತೆನೆಟ್ಟೆ ಬರೀಟೆ ಒಂದು ಬೇತೆ ಒಯ್ಕಲೆ ಯಾನು ಯೂಸ್ ಮಲ್ಪುಜಿ ಒಂದು ಹ್ಯಾಂಡ್ ವಾಶ್ ದ ಬಾಟಲ್ ಆತೆ ನೆಕ್ ಮಸ್ತ್ ವರ್ಷಾಣೆ ಯಾನು ಬರೋರು ದಿಂಚಿ ದುಂಬುಡು ದಿಂಚಿ ಉಂಡು ಆಮೇಲೆ ಐತೆ ಸದ್ಯಕ್ಕೆ ಚೇಂಜ್ ಮಲ್ಪೋಡು ಆಪುಂಡು ದಾಯಪಂಡ ಇನಿ ಕೊಡೆ ಹೊಸ ಟೈಪದ ಬೈದನತೆ ಯಾನ್ ತೂಪೆ ಕೆಲ ಸರ್ತಿ ಪಿದ ಇಂಚ ಎಕ್ಸಿಬಿಷನ್ದಲ್ಲಿ ಕಪ್ಪುಣತೆ ಅಲ್ಪ ತೂದಿತ್ತೆ ನೆಕ್ಸ್ಟ್ ಟೈಮ್ ಯಾನ್ ಪೋಂಡ ಖಂಡಿತ ಅದ್ಲ ಕನಪೆ ಬೊಕ್ಕ ಸೋಮವಾರ ಏನೇರು ದಸರಾದ ಯಾನ್ ಬೆಡ್ಶೀಟ್ಲೇನು ಪೂರ ಅರ್ಧದ ಪಾಡಿಯೇ ಕಾಂಡದ ಚಾ ಮಲ್ತಿನೇಡು ಬೊಕ್ಕದ ಬಾಜನಲೇನು ಊಲ ದೆಕ್ಕರೆ ಪೋದಿತ್ತುಜಿ ಬೊಕ್ಕ ಚಪಾತಿ ಪೂರ ಮಲ್ದೈತೆ ಐತ ಲಟ್ಟಣಿಗೆ ಬೊಕ್ಕ ಬಾಜನ ಪೂರ ಅಂಚನೆ ಎತ್ತಂಡು ಅವು ದೀದ್ ಬೊಕ್ಕ ಐತ ಮಿತ್ತು ಕಡೆ ಮಧ್ಯೋಡು ಬನಾನಾ ಮಿಲ್ಕ್ ಶೇಕ್ ಮಲ್ತೆ ಐತಲ್ಲ ಮಿಕ್ಸರ್ ಬೊಕ್ಕ ಗ್ಲಾಸ್ ಪೂರ ಒಟ್ಟುಗಾದ ಈತ್ ಬಾಜನ ಆದಿತ್ತಂಡು ಉಂದಿತ್ತೆನ್ನ ಲಾಸ್ಟ್ ಬೇಲೆ ಒಂದು ಪೂರ ಆದ ಯಾನ್ ಡೈರೆಕ್ಟ್ಲಿ ಮಿಯರನೆ ಪೋಪಿನಿ ಒಂದು ಪೂರ ಬೇಲೆ ನಮ್ಮ ಡೈಲಿ ಮಲ್ಪೊಡೆ ಆಪುಂಡು ನಮ್ಮ ದಿನದ ರುಟೀನಡು ಇಪ್ಪುಂಡೆ ಏತ್ ಪಂಡಲ ತಪ್ಪಾರ ಸಾಧ್ಯನೇಜಿ ಬೊಕ್ಕ ಎಕ್ಸ್ಟ್ರಾ ಏನಲ್ಲ ಎತ್ತಂಡ ಈ ಫ್ರಿಜ್ಜನ್ನು ಡೀಪ್ ಕ್ಲೀನ್ ಮಲ್ಪುನ ಈಜಿನ ಮಸಾಲದ ಡಬ್ಬಿ ಪೂರ ದೀಪ ಅವು ಪೂರ ಶೆಲ್ಫ್ ಕ್ಲೀನಿಂಗ್ ಮಲ್ಪುನ ಅವು ಪೂರನೇ ಆಪಗೋರ ಕುಲ್ಲೋ ಒಂದು ಟೈಮ್ ಎತ್ತಿನದಾಗ ಮಲ್ಪೆ ಬಾಕಿ ಉಂಡು ಇತ್ತೆ ಮೊರನಿ ಜಸ್ಟ್ ಡೀಪ್ ಕ್ಲೀನಿಂಗ್ ಪೂರ ಆಂಡತಿತ್ತೆ ಕೂಡ ಅಂಚನೆ ಧೂಳು ಪೂರ ಪತ್ತದು ನವೇನೆಂಗೆ ಒಚ್ಚರೆ ಉಂಡು ಅಂದು ಬರ್ಸದ ಸೀಸನ್ಲಾತೆ ಧೂಳು ಪೂರ ಬರ್ಪುಂಡೆ ನಮ್ಮ ಉಲಾಯ್ಡ್ ಪೂರ ಕುಂಟು ಪೂರ ಪುಂತೆ ಕುಂಟುದ ಪೂರ ನೂಲು ಪೂರ ಒಟ್ಟೊಟ್ಟಾದು ಅವೇ ಧೂಳು ಹಾಪಿನಿ ಫ್ಯಾನ್ ಇಡ್ಲಾತೆ ನಿಗ್ಲೆ ಪಂಡತೆ ಅನ್ ಧೂಳು ಇಪ್ಪುಂಡು ಪಂದು ಅವು ದಾಲತೆ ನಮ್ಮ ದಪ ಮಂದಿರ್ ಪೂರ ಯೂಸ್ ಮಲ್ಪತೆ ಐತನೆ ರೋಮ ಬೊಕ್ಕ ನಮ್ಮ ಸ್ಕಿನ್ ಪೂರ ಶೆಡ್ ಆಪುಂಡು ನಮ್ಮ ಡೆಡ್ ಸ್ಕಿನ್ ಸೆಲ್ಸ್ ಪೂರ ಇಪ್ಪುಣತೆ ಅವು ಪೂರ ಜಮಾ ಆದೆ ಇಂಚ ಧೂಳು ದಲ್ಕ ಬರ್ಪೀನು ಮೀದು ಪೂರ ಬತ್ತೇನು ಹೊರತ ಕುಂಟುಲೇನು ಪೂರ ಮಾಡ್ತದಿಯೇ ಪಿದೇಡ್ ಒಂಚೂರು ನೇಚರ್ ಎಂಜಾಯ್ ಮಲ್ಪುಗಂತ ಉನಗ ಅಲ್ಲಿ ನಮ್ಮ ಬಾಸ್ ಆ್ಯಪಲ್ ರಾಜೆ ಓಲ ಬಲ್ತೊಂದುಲ್ಲೆ ನನ್ನ ನಾಡೊಂದು ಬಾರಿ ಒಂಜಿ ಬುದ್ಧಿದ ಬೊಕ್ಕ ನಿಯತದ ನಾಯಿ ಆ್ಯಂಡ್ ಒಂಚೂರು ಪುಕ್ಕೆಲೆ ಮಸ್ತ್ ಕಾಮಿಡಿ ಉಲ್ಲೆ ಅಂಚ ಬೊಕ್ಕ ಬೈಯದಾಗ ಯಾನು 1.5 ಗಂಟೆ ಇತ್ತೆ ಜೆಪ್ಪುವೆ ದುಮಿಯನ್ನ ಎಂಚತನ ಬನ್ನಗ ಜೆಪ್ಪರೆ ಬಲ್ಲಿ ಜೆಪ್ಪರೆ ಬರಂದಿನಲ್ಕ ನಿದ್ರೆ ಬರಂದಿನಲ್ಕ ಯಾನು ಚಾ ಕಾಫಿ ಪೂರ ಪರೊಂದಿತ್ತೆ ಅವು ಹೆಂಗುಂಡತೆ ಅಡ್ಡ ಪರಿಣಾಮ ಬೂರುಂಡು ಜೀವೋಗು ವೀಕ್ನೆಸ್ ದಲ್ ಕಾರ ಸ್ಟಾರ್ಟ್ ಆಂಡು ಅಪಗ ಒಂಜಿ ಬೇತೆ ಟೈಮಿಂಗ್ ಇಂಕ್ ನಿದ್ರೆ ಬರಲೆ ಸ್ಟಾರ್ಟ್ ಆಂಡು ಅವು ಗೊತ್ತಾಣೆ ಇಂಕ್ ನಮ್ಮ ಬಾಡಿ ಆಯಾಸ ಆನಾಗ ಐಕ್ ರೆಸ್ಟ್ ಕೊರೋಡ ಆಪುಂಡು ಅಂಚ ಅದು ಇಂಕ್ ಪಂಡೆ ಇರ್ಬೇಕ ಫ್ಯಾಮಿಲಿಲ್ಲ ಒಂಚೂರು ರೆಸ್ಟ್ ಮಲ್ಪುಲ ಇತ್ತು ಪೂರ ಬೇಲೆ ಮಲ್ತಿಡ್ಬೇಕ ಬಾಡಿ ಒಂಚೂರು ಸುಸ್ತಾಪುಣತೆ ಈಗಿತ್ತೆ 1.5 ಗಂಟೆ ಅಲ್ರಾಮ್ ದೀದು ಬೈಯದಾನಾಗ ಜೆತ್ತದ ಲಕ್ಕು ಆ್ಯಂಡ್ ಟೈಮ್ಡ್
ಬೊಕೊಂದು ಸೂಜಿ ನೂಲ್ದ ಡಬ್ಬೆ ನಿಕುಲು ತೂವೊಂದುಲ್ಲರ್ತೆ ಒಂದೆ ನಮ್ಮ ಮಾಮಿ ಯೂಸ್ ಮಲ್ತೊಂದಿತ್ತಿನ ಅಂಚೆತ್ತಿನ ಮಸ್ತ್ ಟೈಮ್ ಆಣ್ನೆಕ್ ಮಸ್ತ್ ಓಲ್ಡ್ ಅಂಚಾದ್ ಯಾನವೇನಿ ದಕ್ಕದಜಿ ದೀತೆ ಯಾರನ್ನ ನೆನಪುದತೆ ಯಾರನ್ನ ವಸ್ತಾರ ಯೂಸ್ ಮಲ್ತೊಂದಿತ್ತಿನ ಅಂಚೆತ್ತಿನ ಅಂಚನೆ ದೀತೆ ಪಿದೆ ಈ ದೀಪದಿ ರಾಯಜಿ ಜೋರು ಗಾಳಿ ಬೀಜ ಒಂದುಂಡತೆ ಅಂಚನೆ ದೇವರನ್ನ ಎನ್ನದೆ ಅನ್ ಕಂಡಿಡೆ ಉಲೆ ದೀದ್ ಬುಡಿಯೆ ಅಲ್ಪ ಅಗರ್ಬತ್ತಿ ಲೋಬೋನ್ ಪೂರ ದೀವೊಂದುಲ್ಲೆ ಎಡ್ಡೆ ಒಂಚೂರು ಪಾಸಿಟಿವಿಟಿ ಉಪ್ಪುಂಡು ನಮ್ಮ ಇಲ್ಲಾಡು ಮೊರಣಿಯಾನು ಉಪವಾಸದಾನಿ ಮಲ್ದಿತ್ತತೆ ಶೀರ ಭಾರಿ ಶೋಕ ಆದಿತ್ತಂಡು ಎಂಕ್ ಮಸ್ತ್ ಇಷ್ಟ ಆದಿತ್ತಂಡು ಒಂದು ನೆತ್ತ ಟೇಸ್ಟ್ ಐಕ್ಯಾನ್ ಇನಿ ಕೂಡ ಮಲ್ತೆ ದಾಯಪನ್ನಾಗ ಕಾಂಡೆ ಮಲ್ದಿನ ದೋಸೆ ಇತ್ತಂಡು ಅವೇನೆ ತಿನ್ಪೆಂದಿನ್ಯೆ ಬೊಕ ತೀಪೆದ ಏನ ಮಲ್ಪುನು ಶೀರ ಮಲ್ಪುಗಂದು ಯಾನ್ ಪ್ಲಾನ್ ಪಾಡಿಯೆ ಕೈಪುನು ಉಪ್ಪು ಮಲ್ದಿನಲ್ಲ ಇತ್ತು ನಾನು ಎಂಕ್ ಆತು ಮನಸ್ಸ ಒಂದಿತ್ತಜಿ ಬೊಕ ಮೇರ್ಲ ಬಂಡೇರ್ ಲೇಟ್ ಆಪುಂಡು ಬರ್ನಾಗ ಈ ಒಣಸ್ ಮಲ್ಪಲಂಡೇರ್ ಐಕ್ಯಾನ್ ಬೇಗನ ಡಿನ್ನರ್ ಮಲ್ತೊಂದುಲ್ಲೆ ಯಾನ್ ಕಿನ್ಯಪ್ನಗುಂಡತೆ ನಮ್ಮ ಊರುಡು ಚಾನಲ್ ಪೂರ ಜಾಸ್ತಿ ಬರೋಂದಿತ್ತಜಿ ಟಿವಿಡು ಒಂಜೆ ಡಿ ಚಂದನ ಬೊಕ್ಕ ಡಿ ನ್ಯಾಷನಲ್ ಅವು ಚೇಂಜ್ ಆಂದಿತ್ತನು ಬೇತೆ ಬೇತೆ ಟೈಮಿಂಗ್ ಡಿ ನ್ಯಾಷನಲ್ ಹಿಂದಿ ಪೂರ ಪ್ರೋಗ್ರಾಮ್ಸ್ ಬರೋಂದಿತ್ತನು ಬೊಕ್ಕ ಚಂದನ ನಮ್ಮ ಕನ್ನಡ ಪ್ರೋಗ್ರಾಮ್ ವಾರ್ತೆ ಪೂರ ಬರೋಂದಿತ್ತನತೆ ದಾಲ್ ಆಪ್ಷನ್ ಇತ್ತು ಜದಾಗ ಒಂಜೇ ಚಾನಲ್ ತಗೊಂಡಿತ್ತ ಕೃಷಿ ದರ್ಶನ ಪೂರ ಬರೋಂದಿತ್ತಂತೆ ಆ್ಯಂಡ್ ಟ್ಯೂಷನ್ ಬರ್ನಾಗ ಒಂಜೇ ಚಾನಲ್ ಬೋರ್ ಆಂದಿತ್ತು ನಾಂಡಲ ಅವೇನೆ ತೊಂದಿತ್ತು ಹೆಂಗೆ ಅದು ಆಸೆ ಆಂದಿತ್ತು ಬೇತೆಗಳೆಲ್ಲಾಡು ಕೇಬಲ್ ಪೂರ ಇತ್ತನತೆ ಅದು ಏನೇನತೆ ಲಾಯ್ಕಿ ಅಗಲ್ ಪೂರ ಬೇತೆ ಬೇತೆ ಕಾರ್ಟೂನ್ ಅವು ಒಂದು ಪೂರ ತೂಪೇರು ಪಿಕ್ಚರ್ ಪೂರ ಎಂಕ್ಲೆಗುಂದೆ ಒಂಜೇ ಚಾನಲ್ ಅತ್ತ ಬಂದು ಇತ್ತೆ ಏನನೆ ತೂಲೆ ಟಿವಿಡಿ ಏತ್ ಚಾನಲ್ ಒಂದೊಂದು ಪಂಡ್ರ್ಯಾಪು ಜಾಂಡ್ಯಾನ್ ಚಂದನೊಂದು ದೀದು ಎನ್ನ ದುಂಬುದ ದಿನಕ್ಲೇನು ಪೂರ ನೆನಪು ಮಲ್ತೊಂದುಲ್ಲೆ ಇನಿ ಎಂಕೆ ಎನ್ನ ಬಾಲ್ಯದ ಜೀವನ ನೆನಪಾಂಡು ಚೈಲ್ಡ್ಹುಡ್ ಡೇಸ್ ದುಂಬು ಟಿವಿಡ್ ಜಾಸ್ತಿ ಚಾನಲ್ ಇಜ್ಜಿಂದು ಬೇಜಾರು ಮಲ್ತೊಂದಿತ್ತೆ ಆಂಡ ಇತ್ತೆ ತೊಲೆ ಈತ್ ಪೂರ ಉಂಡು ಆಂಡಲ ಮನಸ್ಸಡೊಂಜಿ ಕಡೆಟ್ ಬೇಜಾರುಂಡು ದಯಪಂಡು ದುಂಬುದೊಂಜಿ ಟೈಮೇ ಬೇತೈತೆ ಅಂಚ ಯಾನ್ಲ ನನ್ನ ಪಿದಾಡುವೆ ನಿಗ್ಲೆಗೆ ನಿತ್ತ ವ್ಲಾಗ್ ಇಷ್ಟ ಆನಂದು ಎನ್ನುವೆ ತಿಕ್ವೆ ನಿಗ್ಲೆ ಬೇಗನೆ ಕೊಡಂಜಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.